ಇತ್ತಿದ ಕಾಲಡ್ ಇಲ್ಲಡ್ ಹಿರಿಯಕ್ಲೆನ ವೃದ್ಧಾಶ್ರಮಲೆಗ್ ಕಡಪ್ರವನ ಕೆಲಸ ನಡತೊಂದು ಉಂಡು. ನಮ್ಮ ಹಿರಿಯಕ್ಲೆಗ್ ಗೌರವ ಕೊಡ್ದು ಅಕ್ಲೆನ ಕೇರಿಮುಟ ಇಲ್ಲಡೇ ತೂವೊಂದು ಇತ್ತಿನ ದೇಶ ಭಾರತ. ಈ ದೇಶದ ಜನಕ್ಲು ಅಕ್ಲೆನ ಅಪ್ಪೆಮ್ಮೆ ಅಜ್ಜಿ ಅಜ್ಜೇರ್ನಕ್ಲೆನ್ ವೃದ್ಧಾಶ್ರಮಲೆಗ್ ಪಾಡುನ ಸಂಸ್ಕೃತಿ ನಾಶ ಅವಡು ಪನ್ಪಿನನೆ ಈ ಕಥೆತ ತಿರ್ಲು. ಹಲೋ ಪಲ್ಲ ಸುಮ್ಮ ದಾದ ವಿಷಯ. ಹಲೋ ಅಣ್ಣ, ಪಪ್ಪ ಅಮ್ಮನ ಬಸ್ಸು ಕುಲ್ಲಾದೆ ಅಕಲು 6 ಗಂಟೆಗೆ ರೀಚ್ ಆವೇರು ಬೈಯಾಗ. ಬೊಕ್ಕ 2 ವಾರ ಬರ್ಪುಜಿ ಪನೊಂದಿತ್ತಿರು ಸಡನ್ ಆದಕ್ಲೆ ದಾದಾಂಡು ನೇರೊಂಚೂರು ಕಿರಿಕಿರಿ ಪಾತೇರಿಯರು ಐಕ ಮಕ್ಳೆ ಕೋಪಾತದು ಇನಿಯೇ ಪೋಪೆಂಡೇರು. ಈತಿ ಏಜಾದು ನನಲಾಕುನ ಆಟ ಬುಟ್ಟಿಜರ. ಹಾ ಹಾವು ಉಪ್ಪಡು ಬುಡು ಬಯ್ಯ ರೀಚ್ ಆಯ್ನ ನಿಕ್ಕೆ ಕಾಲ್ ಮಂತ ಪಂಪೆ. ಓಕೆ ಅಣ್ಣ ದೀಪೆ ಇರ್ನ ಮೆಗ್ದಿದ್ದಾನೆ ಕಾಲ್ ಮಂತೀನಿ ದಾದ ಬಂಡಾಲು. ಅಮ್ಮನ ಕುಲಿನಿ ಬಸ್ಸು ಕುಲ್ದೇರಿಗೆ ಬಯ್ಯ 6 ಗಂಟೆ ಅನಕ ರೀಚ್ ಆಪೇರಿಗೆ ಅಂದೆ ಬೊಕ 2 ವಾರ ಬರ್ಪುಜಿ ಪನೊಂದಿತ್ತೇರು ಬೊಕ ದಾದಾಣ ಮಕ್ಳೆ. ಶಶಿ ದಾದನ ಪಂಡೆನ ಅಂದ ಐಕ್ಕು ಮುಕ್ಳು ಕೋಪ ಅಂತಂದು ಬರ್ಪಿನಿ ಅಂದು ಇರ್ನಮ್ಮಗ ದಾಲ ಪಂಡ್ರ ಬಲ್ಲಿ ಅರ್ನ ತಪ್ಪುನ್ ತಪ್ಪು ಬಂಡ ಕೋಪ ಅರ್ಪಣು ಈ ಒಟ್ಟಿ ಬಾಕಿ ಇತ್ತಾಕ್ಲೆ ನೆರ್ರೆ ಅಂದಿಯೇ ಯಾನೆ ಮಲ್ಲ ತೂಟೆ ಇರ್ನಮ್ಮ ಮಲ್ಲ ಪೆತ್ತ ದಾಲ ಗೊತ್ತಿಜು ಪಾಪ ಐಕ್. ಮಾಮಿ ಮರ್ಮಲ್ಲ ಲಡಾಯಿ ತೂದು ತೂದು ಸಾಕಾಂಡು ನನ್ನ ಎಲ್ಲೆಡ್ದಿಂಚಿ ಕೆಬಿ ಬಿಡ್ರಿ ಅಪ್ಪ ಅಂದು ಅಂದು ನನ್ನ ನಿಕ್ಲೆ ಟೈಮ್ ಬೇಪದ್ ಪಾಡೋಡತ ಪೂರ ಎನ್ನ ಕರ್ಮ. ಬಲೆ ಮಾಮು ಬಲೆ ಮಾಮಿ ಜರ್ನಿ ಪುರ ಎಂಚ ಎತ್ತಂಡು. ಹಾ ಮಾತಾ ಸೌಖ್ಯ ಈಲ ಸೌಖ್ಯ ಆತಾ. ಹಾ ಮಾಮು ನಿಕ್ಲೆ ಇಜ್ಜಂದ ಇಲ್ಲ ಬೋರ್ ಆವಂದಿತ್ತಂಡು ಅಂದದೆ ರೇಖಾ ಯಾನ್ ಇತ್ತೀಜಿ ಬಂದು ಬಾರಿ ಖುಷಿಡಿತ್ತಿ ಲಕ ತೋಜಂಡು ತೂಕ ಏತು ಶೋಕಡಿ ಇಂಕ್ಲೇನ್ ತೂಪ ಅಂದು ಗೊತ್ತಾಪಡು. ಆಹಾ ಮಲ್ಲ ಮಾರಾಣಿ ಲಕ ಮನ್ಪೇರು ಕೇನ್ನ ಪೂರ ಕಾರ ಕೈ ತಲ್ಕೊನದು ಕೊರಡು. ರೇಖಾ ರೇಖಾ ಲಕ್ಕದೆ ನನಲ ಜೈದಾನ ಗಂಟೆ ತುಲ ಆ ಜಾಂಡು ಎಂಕುಲು ಉಪ್ಪಂದಿನ ಪನ ಮಧ್ಯಾಹ್ನ ಮುಟ್ಟದಿದ್ರೆ ಮಂತೋನಿತ್ತನದ ಅನ್ನ ದಾದೆ ಇರ್ನಮ್ಮನ ಹಾಡೆನೆ ಸುರಾಂಡು ಕಿರಿಕಿರಿ ಕುಲ್ದು ಸಯ್ಯರಿಜ್ಜಿ ದಾದಂದು ಪೋದು ತೂಲ ಎನಲ್ಲೆಪ್ಪೊಚ್ಚಿ ಯಾನಂತ ಜಪ್ಪುವೆ. ಈ ಪರಬುಲ ಪರಬೆಲ ಈತ್ ಬೇಗ ದಾಯ ಬತ್ತೆರ ಕಿರಿಕಿರಿ ಮಂತಾರೆ ಬತ್ತನ ಬಲ ಬಲ ಪುರ ದೈಲು ಬಾರ್ದು ಬೋತುಂಡು ಒಂಚೂರು ನೀರು ಪಾರ್ದು ಜನ ಅಂದ ದಾನೆ ಪಾಡ್ರೆ ನಿಕ್ಕ ನೀರು ಇರೇ ಪೂರ ತಾಲ್ದಲ್ಪ ತಿರ್ತು ಬುಡ್ದುಂಡು ಕ್ಲೀನ್ ಲವನ್ ಪೆರ ನಿಕ್ಕ ಆತಿಜ ನೀರು ಪಾಡ್ದೆ ಮಾಮಿ ಓಲು ದೈ ಪುರ ಬಾರ್ದು ಪೋತುಂಡು ಇರ್ನ ಕಣ್ಣು ಸರಿ ತೋಜುಜ ದಾಯ ಪೊಕ್ಕಡೆ ಲಡೈ ಮನ್ಪುವರು ಎಂಕ ಕಾಣಲಕದ ದಾಲ ಬೇಲೆ ಇಜ್ಜತ ಐಕ ನೀನ ಲಡೈ ಮನ್ಪುರು ಒಂಜಿ ತಪ್ಪುಂದುಲ ಬಂಡ್ರೆ ಅಜ್ಜ ನಿಕ್ಕ ಆವು ಬುಡ್ಲೆ ಮಾತ ಎನ್ನನೇ ತಪ್ಪು ಮಾಫ್ ಮನ್ಪುಲೆ. ಬಲೆ ಮಾಮಿ ಇರೆಗ್ಲ ಮಾಮುಗ್ಲ ಚಾರ ಅಡಿ ಮನ್ಪುವ. ನಾಯಿ ಏಪತ್ತುಂಡ ರೇಖ ನೊಟಿ ಲಡೈ ಮಂತಂದುಪ್ಪ ಪಾಪ ಅಲ್ಲ ನಮ್ಮನ ಏತು ಶೋಕುಡು ತೂಪಲ್ ಅಂದಿಯೇ ಯಾನು ಏತು ನಿರ್ನಲ ರೇಖೆ ಎನ್ನ ಮಿತ್ತು ಕೋಪ ಮನ್ಪುಜಲ್ ಪಾಪ ಅಂದಿಯೇ ಎಂಕ್ಲನೇ ಮಗಲ್ ನಿಲ್ಲಡ ಎಂಕ್ಲೇನು ಮೂಸು ತೂವೊಂದಿತ್ತಿಜೇರು ಮೂಲು ಎಂಕ್ಲೇನು ಏತು ಮೋಕೆಡು ತೂಪಲ್ ಅಂದು ನಮ್ಮ ಮಗಳಿಗೆ ನಮ್ಮ ಅಪರೂಪಗ ಬೈದ ಪಂಪಿನ ಮೋಕೆಲ ಇತ್ತಿಜಿ ಎಂಕ್ಲ ಮಗಲ್ನೆಲ್ಲ ಎನ್ನ ಇಲ್ಲ ಪಂದು ಎಂಕಿ ಎನ್ನುನೇ ಇಜ್ಜಿ ಯಾನು ಮಾಮಿ ಪನ್ಪಿನ ಚರ್ಬಿಡು ರೇಖಗ ನೆರ್ಪಿನಿ ಪಾಪ ಯಾಲೆ ಬಾಯಿವಂತೆ ಬೊಂಬಾಯಾಂಡಲ ಬಂಗಾರದಂಚಿನ ಮರ್ಮಲ್ ಯಾವ ಮಾಮಿ ಏತು ಪಂದು ಪುಗರ್ದು ಅಟ್ಟಗೇರವಚೆ ನಾನು ನಿಖಲ್ 2 ಜನ ಪಾತಿರೊಂದಿತ್ತಿನಲ್ಲ ಯಾನ್ ಕೆಬಿ ಕೊರಿಯೆ ಯಾನ್ಲ ಅಪ್ಪ ಅಮ್ಮ ಇಜ್ಜಂದೆ ಇತ್ತಿನಾಲು ನಿಕ್ಲೇನೆ ಎನ್ನ ಅಪ್ಪ ಅಮ್ಮೆ ಪಂದು ಎನ್ನದೆ ನಿಕ್ಲು ಏತು ಇಂಕ ಕೋಪ ಮಂತಂಡಲ ಯಾನ ಮನಸ್ಸಡು ದಿವಂದಿಜವೇನು ನಮ್ಮ ಮಾತಿರ ಲೇಪಲ ಒಟ್ಟಿಗೆ ಪುಡು ಪಂಪಿನ ಎನ್ನ ಆಸೆ. ಮಾತಾ ಇಲ್ಲದ ಮರ್ಮಲ್ ನಕುಲು ಮಾಮಿ ಬೊಕ ಮಾಮುನು ತನ್ನ ಸ್ವಂತ ಅಪ್ಪೆಮ್ಮ ಲೆಕ್ಕ ತೂಂಡ ಓವೇ ಇಲ್ಲಡೆ ಲಡೈ ಬರ್ಪುಜಿ. ಅಹಹ ಅಂಚೆನೆ ಮಾತಾ ಮಾಮಿನ ಕುಲ್ಲ ಅಕ್ಲೆನ ಮರ್ಮಲಲ್ಲೆನ ತನ್ನ ಮಗಲ್ಲಕ ತೂಂಡ ಸಂಸಾರಡು ನೆಮ್ಮದಿಪ್ಪುಂಡು. ಅಂದಂದು ನಿಜ
ಕುಟುಂಬದ ಮಾತೆರ್ಲ ತೆರಿದು ನಡತಂದ ಜೀವನನೇ ಪೊರ್ಲು. ಪ್ರತಿಯೊಂಜಿ ಇಲ್ಲದ ಹಿರಿಯಕುಲು ಏಪಗ್ಲ ಅಕ್ಲೇನ ಇಲ್ಲದಕ್ಲೆನೊಟೇ ಉಪ್ಪೊಡು ಪನ್ಪಿನ ಆಸೆ ಇಂಕ್ಲೇನ. ನಮ್ಮ ಈ ಕಥಾ ಅಭಿನಯ ನಿಮಗೆ ಇಷ್ಟವಾದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ.